ಫಸ್ಟ್ ಪ್ರೈಸ್ ಅಂಚನೆ, ಪ್ರಿಯಾಗ್ ಸೆಕೆಂಡ್ ಪ್ರೈಸ್ ಕೊಡೋದು ಬಂತು. ಇನ್ನೊಂದು ಅಂಚನೆ ಸುರತ ಇನ್ನ ಪಡೆದ ಅಂಚನ ಪ್ರಮಿತ್ ಬೇರೆ ಗೋರನ ತಾಟಿದ ಒಟ್ಟಿಗೆ ದಿನವನ್ನು ಸ್ವೀಕಾರ ಮಾಡಿದ್ದಾರೆ. ಅಂಚನೆ ಸೆಕೆಂಡ್ ಪ್ಲೇಸ್ ಗೋಸ್ ಟು ಜೋರೇನ ತಾಟಿದ ಒಟ್ಟಿಗೆ ಪ್ರಿಯಾಗಿ ಇನ್ನ ಅಂಚನೆ ಮೂತಿ ಕಾಯಿನ್ ಕನೆಕ್ಟ್ ಮಾಡಿದ್ದಾರೆ. ಬಿಸಿಲಿಗೆ ಮಾಡಿದ ಭೂಮಿ ಸೋತಿದೆ ಮಗನಿಗೆ ಏನು ನಿನ್ನ ಚಿಂತೆ ನಿನ್ನ ಕಾಂತಿ ಏನು ನಿನ್ನ ಚಿಂತೆ. ಅಂಚನೆ ಬಂದುಲೆ ಬಾರಿ ಪೊರ್ಲದ ಒಂಜಿ ಕೇಕ್ ನಮಲ್ಪ ವಿನ್ಯಾಸ ಆದದ್ದು. ಇಟ್ ಇಸ್ ಅ ಸ್ಟೆಪ್ ಕೇಕ್. ಎಂಚ ನಮ್ಮ ಇಲ್ಲಿಂದ ಡೆಕೋರೇಷನ್ ದ ಒಂಜಿ ಥೀಮ್ ಚಂದ್ರ ಥೀಮ್ ಉಂಡ ಅವೇ ಒಂಜಿ ಥೀಮ್ ದ ಕೇಕ್ ನಮಲ್ಪ ಉಂಡು. ಓಕೆ ಜಾತ್ರೆ ಜೋಕುಲ್ನ ಪ್ರಿಪರೇಷನ್ಸ್ ನಮ್ಮದು ಫೋಟೋಗ್ರಾಫಿ ಕಾದು ಅಡೆ ಪುಟ್ಟ ರೆಡಿ ಆದಲ್ಲ. Okay, so countdown ಶುರು ಮಾಡಬಲ್ಲಂಚಿನ ಸಮಯ. The countdown begins now. Everyone Nicholas here the ball. 10 9 8 together, 1-0. ಬತ್ತಿನಂಚಿನ ಮಾತಾ ಲೇಡೀಸ್ ಅಂಡ್ ಜೆಂಟಲ್ಮೆನ್ ಫ್ರೆಂಡ್ಸ್ ನಕ್ಲೆಗೆ ಮಾತ್ರ ಇರೋಜಿ ಗೇಮ್ ಇಪ್ಪುನು. ಓಕೆ ಗೇಮ್ ದಾದ ತೆಲಿಕದಲ್ಲ ಆಂಡ ಒಂಜಿ ಸರ್ಪ್ರೈಸ್ ಉಂಡು ಅವಾಗ ಮಾತ್ರ. ಆ ಸರ್ಪ್ರೈಸ್ ಆದ ಗೊತ್ತುಂಡ? ಸರ್ಪ್ರೈಸ್ ಆದ ಅಂತ ಪಂಡ ವಿಯಾನ್ನ ಏನಿ ಪುಟ್ಟು ಬರ್ಬ ಎಂಚನ ಅಂಚನೆ ಗೋಕುಲ ಅನ್ನದ ಏನಿ ಪುಟ್ಟು ಬರ್ಬನೆ. ಓಕೆ ಸೊ ಈ ಒಂಜಿ ಸೆಲೆಬ್ರೇಷನ್ ನನಾತ್ ಅದ್ದೂರಿಯಾದ ನನಾತ್ ಗರ್ದುಡು ನಮ್ಮ ಮಲ್ಪರ ಇಲ್ಲ. ಅಂಚನೆ ಗೋಕುಲನ್ನಲ ಒಂಜಿ ಕೇಕ್ ಕಟ್ಟಿಂಗ್ ಮಲ್ಪಡು ಪಂಡದ ನಮ್ಮ ಮಾತ ದಿನೈತಿ ಮಲ್ತದಲ್ಲ. ಗೋಕುಲನ್ನಾಗ ಬಹುಶಃ ಇನ್ನೊಂಜಿ ಸರ್ಪ್ರೈಸ್ ಆದಿತ್ತು. ಗೋಕುಲನ್ನ ಅಂಚ ಗೊತ್ತುತ್ತಲ್ಲ ಇರಗದಲ್ಲ ಐಡಿಯಾ ನಾಲೆಜ್ ಕ್ಲೋನ್ ಐತಿ. ಅಂಚನೆ ರಕ್ಷಿತ ಕವನದ ಆನಂದ ಯಾರು ಓಲ ಕ್ಲೂವೆ ಕೊರ್ಪಿಜಾರ್ ಯಾರು ಸೆಲೆಬ್ರೇಷನ್ ಮಲ್ಪನೆ ಅಂದಾಟ ಗೋಕುಲನ್ನಲ್ಲ ಬರ್ಡೇ ಸೆಲೆಬ್ರೇಷನ್ ಅಲ್ಲಿ ಬರ್ಡೇ ಕೇಕ್ ಕಟ್ಟಿಂಗ್ ಮಲ್ಪನ ಮುಖೇನ ನಮ್ಮ ಇತ್ತೆ ಈ ಜೋಕುಲ ಸಣ್ಣ ಕೊಡು ಮಲ್ಪರವುಳ್ಳ ಹೌದಾ ಹೇಗೆ ಅಂಚ ಎಂಕತ್ತು ಸತ್ಯವಾಗಿ ಶೋಕಡು ಬಟ್ ಸ್ಟಿಲ್ ಬಾರಿ ಪೊರ್ಲುಜಿ ಕೇಕ್ ವೆಲ್ ಇತ್ತೆ ಯಾವಂತೂ ರೆಡಿ ಆಗುಲ್ಲ. ನೀವು ಮಾತ್ರ ರೆಡಿ ಆದಿದ್ರೆ ಕೊಂಡೋಗಿ ನಮ್ಮ ಕೌಂಟ್ ಡೌನ್ ಸ್ಟಾರ್ಟ್ ಮಾಡ್ಬೋದು. ಓಕೆನಾ? ರೆಡಿಯಾ ರೆಡಿ ಉಳ್ಳಾರತ್ತ ಮ್ಯೂಸಿಕ್ ದಾರೆ. ಓಕೆ ಸೊ ಕೌಂಟ್ ಡೌನ್ ಸ್ಟಾರ್ಟ್ ಮಲ್ಪುನ ಗೋ ಬಾಲದ ಬರ್ತಿದ್ದೇವೆ ಅಂತ ಟೆನ್ಷನ್ ಇಲ್ಲ ಬಟ್ ಒಂದು ಸರ್ಪ್ರೈಸ್ ಗೊತ್ತೈತಿ. ಬಾಲದ ಬರ್ಡೇ ಒಂಚ ಟೆನ್ಷನ್ ಐತೆ ಈ ಟೆನ್ಷನ್ ನಡುವೆ ಸರ್ಪ್ರೈಸ್ ಖುಷಿ ಆನೆ. ಸೊ ಇಟ್ ವಾಸ್ ಅಮೇಜಿಂಗ್ ಗೋಕುಲನ ಥ್ಯಾಂಕ್ ಯು ಸೋ ಮಚ್. ಅಂಚನೆ ಜೋಕುಲ್ ಮಾತಿರ್ಲ ತಿರ್ತು ಬರೋಡು ಬಂದಕ್ಕೆ ಇನ್ನೊಂದಲೆ ರಕ್ಷಿತ ಮೇಲೆ ಎದುರು ಬಲೆ ಬಾಲಿನ ಪತ್ತೊಂದು ಎದುರು ಬಲೆ ಒಟ್ಟು ಗೊತ್ತಿಲ್ಲ
ಓಕೆ ರೆಡಿಯಾ ಇದು ಯಾಂದಾನ ಬಂತು 10 ಒಂಜಿ ಬಂತು ಮುಖ ನಿಕಲೆ ಬಂದೊಂದು ಗೋಲ್ ಓಕೆ ಕೌಂಟ್ ಡೌನ್ begins now here we go 10 अरे हो Mari jama keraya, pesta sumaki rasa. Mari jama keraya, jama le, jama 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 le, jama jama kita kena le, kita kena le, muka menang dan lagi marinir kali kelawat itu pesta sumaki rasa. Mari jama keraya, pesta sumaki rasa. Mari jama keraya. Ketika muka menang dan mari kolam kita.